ಇದ್ದಾರೆ. ಕವಿ, ಕವಯಿತ್ರಿ, ಕಥೆಗಾರರಾಗಿಯೂ ಕೂಡ ಅನಿತಾ ಪೂಜಾರಿ ಅವರು ಹೆಸರು ಮಾಡಿದಂಥವರು. 2019 ಮೈಸೂರು ದಸರಾ ಕವಿಗೋಷ್ಠಿಯಲ್ಲಿಯೂ ಸಹ ಅನಿತಾ ಪೂಜಾರಿಯವರು ಕವಯಿತ್ರಿಯಾಗಿ ಭಾಗವಹಿಸಿದರು. ಇವರ ಕವನ ಸಂಕಲನಗಳು ಪ್ರಕಟಗೊಂಡಿವೆ. ಸುಂದರವಾದಂಥ ಶ್ರೇಷ್ಠವಾದಂಥ ಕವನ ಸಂಕಲನಕ್ಕೆ ಪ್ರಶಸ್ತಿಯೂ ಕೂಡ ಬಂದಿದೆ. ಅಲ್ಲಮ ಪ್ರಶಸ್ತಿ ಮುಂತಾದ ಪ್ರಶಸ್ತಿಗಳನ್ನು ಕೂಡ ಅನಿತಾ ಪೂಜಾರಿಯವರು ಸ್ವೀಕರಿಸಿದ್ದಾರೆ. ಪ್ರಸ್ತುತ ಮುಂಬೈ ವಿಶ್ವವಿದ್ಯಾಲಯದಲ್ಲಿ ಸಂಶೋಧನೆಯಲ್ಲಿಯೂ ಕೂಡ ಅನಿತಾ ಪೂಜಾರಿಯವರು ತೊಡಗಿದ್ದಾರೆ. ಈಗ ಅನಿತಾ ಪೂಜಾರಿಯವರಿಂದ ಕವನ ವಾಚನ. ಮುಂದೆ ಸುಷ್ಮಾ ಗುರುಪುತ್ರ ಅವರು ತಮ್ಮ ಕವನವನ್ನು ವಾಚಿಸ್ತಾ ಇದ್ದಾರೆ. ಈಗ ಅನಿತಾ ಪೂಜಾರಿಯವರು. ಜುಡು ಮೆತ್ತರ್ಮೆದ ಸ್ಥಾನಡು ಕುಲ್ದಿನ ಕವಿ ಬಂಧುಲೆಗ್ ಮುಲ್ಪ ಸೇರ್ದಿನ ಮಾತಾ ಎನ್ನ ಇಷ್ಟರೆಗ್ ಮೋಕೆದ ಸೊಲ್ಮೆಲು ಸುರುಕಾದ ಅಖಿಲ ಭಾರತೀಯ ಸಾಹಿತ್ಯ ಪರಿಷತ್ ಮೋಕಲೆಗ್ ಕಾರ್ಯಕಾರಿ ಸಮಿತಿಗ್ ಈ ಒಂಜಿ ಪೊರ್ಲುದ ಅವಕಾಶಗೂ ಋಣಿಯಾದುಲ್ಲೆ. ಯಾನು ಓದುನ ಕವಿತೆದ ಪುದರು ಅಕ್ಷರ. ಯಾನು ಅಕ್ಷರ ಅಪ್ಪೆ ಸರಸ್ವತಿನ ಗರ್ಭೋಡು ಉಂಡಾಯಿನ ಅಕ್ಷರ. ಅಕ್ಷರ ಯಜ್ಞೋಡು ಅರೆ ತರೆತು ನಲ್ಪತ್ತೇಲಾಯಿನ ಅಕ್ಷರ ಯಜ್ಞೋಡು ಅರೆ ತರೆತು ನಲ್ಪತ್ತೇಲಾಯಿನ ಶುದ್ಧಾಕ್ಷರ. ಕಾಶ್ಮೀರೋಡ್ದು ಕನ್ಯಾಕುಮಾರಿ ಮುಟ್ಟಲ ಎನ್ನವೇ ಸ್ವರಾಜ್ಯ. ಪೊರ್ಲುದ ಸಂಸಾರ ಉಂಡು ಅವೇ ನುಡಿ ಸಾಮ್ರಾಜ್ಯ. ಎಂಕ್ ಭಾಷೆದ ಬಡಪತಿ ಇಜ್ಜಿ ಎಂಕ್ ಭಾಷೆದ ಬಡಪತಿ ಇಜ್ಜಿ ಪಣವುದ ಬೊಡವಿಜ್ಜಿ ಪದಮೇಯ್ದಿ ಸಾಲಾದು ಪುಟ ಪುಟನು ದಿಂಜಿವೆ. ಮಾತೆರೆಗ್ಲ ಒಲಿವೆ ಬರೀನಾತು ಬುಲೆವೆ. ಮಾತೆರೆಗ್ಲ ಒಲಿವೆ ಬರೀನಾತು ಬುಲೆವೆ. ಯಾನು ಅಕ್ಷರ ನುಡಿ ಸಾಮ್ರಾಜ್ಯಗಳು ಎಲ್ಲವೇ ಸಂಸಾರ. ಆನಿ ಇಂಗ್ಲಿಷ್ ಬರ್ತಾರೆ ಸಿರಿ ಸಂಸ್ಕೃತ ಕಣ್ಣೀರು ನಮ್ಮಲ್ಲಿ ಯಾವುದು ಗುಲಾಬೀತ ಗುರಿಗಳು ಗಂಜಿ ತೆಲಿಯಾಂಡಲ ಯಾದು ಗಂಜಿ ತೆಲಿಯಾಂಡಲ ಯಾದು ಹಂಗದ ಬದುಕು ಬೊಡ್ಚಿತ್ತುಂಡು. ಪಿದಾಡಿಯೇ ಅಕ್ಷರಕ್ಷರದ ತಾಕತ್ತನ್ನು ತೋಜಾವರೆ. ಎನ್ನಕ್ಷರದ ಕೂಟೋಡು ಕಲ್ಮನ ಸೀತಜಿ ಸ್ವರಾಜ್ಯಗಾದು ಕತ್ತಿಡ್ಲ ಪರುವಾದು ಬೀರೆರೆನೆ ನಾಡಿಯೇ ಗಡ್ಸ್ ಬಿರ್ಸದ ಬರವಲೇಡು ಸೇರಿಯೇ ಪಸಿಂಡು ದೇಶ ಪ್ರೇಮದ ಕಿಟಿ ಊರೊರ್ಮೆ. ಬರವು ಸರವು ಕಲ್ಪಂದಿನಕುಲ ಬರವು ಸರವು ಕಲ್ಪಂದಿನಕುಲ್ಲ ಪಿದಾಡಿಯರು ನಾಲೊರ್ಮೆ. ಕೇನೆಂಡು ಒಂಜೊಂಜೆ ಸೊರಕ್ಲು ಬಾಲಗಂಗಾಧರ ತಿಲಕರು ಸ್ವರಾಜ್ಯ ಎನ್ನ ಜನ್ಮಸಿದ್ಧ ಹಕ್ಕು ಪನ್ನಗ ಸಾಶಿ ಮರುಳಯ್ಯ ವೇಷ ಬೇತೆ ಭಾಷಾ ಬೇತೆ ದೇಶ ಒಂಜೆ ಭಾರತ ಪನ್ನಗ ಹಸ್ರತ್ ಮೋಹನಿ ಇಂಕ್ವಿಲಾಬ್ ಜಿಂದಾಬಾದ್ ಪನ್ನಗ ಮದನ್ ಮೋಹನ್ ಸತ್ಯಮೇವ ಜಯತೆ ಪನ್ನಗ ಎನ್ನ ಉಮೇದು ನನಲಾತು ಉರ್ಕರಂಡು. ಬರವು ಸರು ಒಂಜಾತು ಬಿರ್ಸೆರೆನೆ ನಾಡಿದು ಕತೆ ಕವಿತೆಲೇಡು ಕೂಡಿಯೆ. ಅಪಗ ಕುವೆಂಪು ಭರತ ಭೂಮಿ ಎನ್ನ ಅಪ್ಪೆ ಎಂದು ಮಾನಾಯರು. ಗೋಪಾಲಕೃಷ್ಣ ಅಡಿಗೆರು ಕಟ್ಟುವ ಎಂಕುಲು ಹೊಸ ನಾಡನೆಂದು ಪಂಡೇರು. ಸುಭಾಷ್ ಚಂದ್ರ ಬೋಸರು ನಿಕುಲು ಎಂಕ ನೆತ್ತೆರು ಕೊರ್ಲೆ ನಿಕುಲು ಎಂಕ ನೆತ್ತೆರು ಕೊರ್ಲೆ ಯಾನ ನಿಕ್ಲೆಗೆ ಸ್ವಾತಂತ್ರ್ಯ ಕೊರ್ಪೆಂದು ಜೈ ಎಂದು ಪಾಡಿಯರು. ಮಾಡು ಈಜಿಡ ಮಡಿಯಿಂದ ಗಾಂಧೀಜಿ ಪಂಥ ಕಟ್ಟನಗ ಜವನೆರೆನ ಬೆಚ್ಚ ನೆತ್ತೆರ ಕೊದ್ದಿದು ಶಾಲೆ ಬೇಲೆ ಇಲ್ಲು ಬುಡ್ದು ಲಕ್ಕದುಂತಿಯರು. ಅಕ್ಷರಕ್ಷರ ತಿರುಮಂತ್ರ ಘೋಷವಾದ ಜಾತಿ ಮತ ಭೇದದಂತೆ ಮಾತೆರು ಒಂಜಾಯರು. ದೇಶನೊರಿಪರೆ ಎತೋ ಜೀವಲು ಮಣ್ಣಾದು ಪೋಯರು. ಅಲ್ಪಲ್ಪ ನೆತ್ತೆರ್ದ ಕಲೆತುವುದು ಕಣ್ಣು ಕೆಂಪಾಂಡಲ ಅಲ್ಪಲ್ಪ ನೆತ್ತೆರ್ದ ಕಲೆತುವುದು ಕಣ್ಣು ಕೆಂಪಾಂಡಲ ತೆರಿಂಡೆನ್ನ ಬಿಲೆ. ಇನಿಕಾನಗ ಸ್ವಾತಂತ್ರ್ಯ ತಿಗೆದು ಕರಿದಾಂಡ 75 ವರ್ಷ. ಕಾಸದ ಆಸೆಗೂ ನನಲ ನಡಕೊಂಡೆ ಉಂಡು ಕಾಸದ ಆಸೆಗೂ ನನಲ ನಡಕೊಂಡೆ ಉಂಡು ಗುಲಾಮಗಿರಿತ ಏಸ. ಏಪ ಬರು ಈ ದೇಶಗಾದು ಭಕ್ತಿ ಪ್ರೀತಿ ನ್ಯಾಯ ನೀತಿದ ಬರ್ಸ. ಎನ್ನ ನುಡಿ ಸೇಸದ ಮದಿಪುಡು ಈ ಲೇಸದ ಉದಿಪನಾನಗ ಒಂದೇ ಮಾತರಂ ಸೊರಟು ತಿರಂಗ ಬಾನೊಡು ನಲಿಪುನಗ
ಜನಗನ ಮನತ್ತ ಮುಗಿತಲದ ಸೇಸೆಡು ಮಿಂಕನಗ ಚಿತ್ತಿನ ಪುಣ್ಯದ ಕಜ್ಜೋಡು ಅಕ್ಷರಕ್ಷರಗು ಮಾನಾದಿಗೆ ಅನಗ ಇಂಚಿತ್ತಿನ ಪುಣ್ಯದ ಕಜ್ಜೋಡು ಅಕ್ಷರಕ್ಷರಗು ಮಾನಾದಿ ಅನಗ ಎನ್ನ ಉಡಲ ತೆಲಿಪುಂಡು ಮನಸ್ಸು ಅರಳುಂಡು ಯಾನು ಅಕ್ಷರ ನುಡಿ ಸಾಮ್ರಾಜ್ಯೋಡು ಎನ್ನವೇ ಸಂಸಾರ ನುಡಿ ಸಾಮ್ರಾಜ್ಯೋಡು ಎನ್ನವೇ ಸಂಸಾರ ಸೊಲ್ಮೆಲು. ಭಗಿನಿ ಅನಿತಾ ಪೂಜಾರಿ ಅವರಿಗೆ ಧನ್ಯವಾದಗಳು. ಡಾಕ್ಟರ್ ಸುಮಾ ವಸಂತ್ ಅವರು ಅನಿತಾ ಪೂಜಾರಿ ಅವರಿಗೆ ನೆನಪಿನ ಕಾಣಿಕೆಯನ್ನು ಕೊಟ್ಟು ಗೌರವಿಸಬೇಕು ಅಂತ ಡಾಕ್ಟರ್ ಸುಮಾ ವಸಂತ್ ಸಾವಂತ್ ಅವರಲ್ಲಿ ವಿನಂತಿ. ಅನಿತಾ ಪೂಜಾರಿ ಅವರಿಗೆ ಅಭಿನಂದನೆಗಳು. ಈಗ ಸುಷ್ಮಾ ಗುರುಪುತ್ರ ಅವರು ತಮ್ಮ ಕವನವನ್ನು ವಾಚಿಸ್ತಾ ಇದ್ದಾರೆ. ಸುಷ್ಮಾ ಗುರುಪುತ್ರ ಅವರು